ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ಇನ್ನಿತ ಮಲ್ಲ ಸುದ್ದಿಲು. ಕುಡ್ಲ ನಗರ ಪೊಲೀಸರು ಹಿಡಿದು ಒಂದು ವಾರದ ವಿಶೇಷ ಕಾರ್ಯಾಚರಣೆ. ಟಿಂಟೆಡ್ ಕವರ್ ಗ್ಲಾಸ್ ಕಾರ್ಲೆಗ್ ದಂಡ. ಸುರುತ ದಿನ 550 ಗಾಡಿಲಿಡ್ದು 2,75,000 ರೂಪಾಯಿ ದಂಡ ವಸೂಲು. ಕಟೀಲಿಡು ಗೋಪಾಲಕೃಷ್ಣ ಆಸರಣ್ಣ ನೆಂಪುದ ಕಾರ್ಯಕ್ರಮ. ಕಟೀಲು ಮೇಳದ ಪೆರಾರ ಲಕ್ಷ್ಮಣ ಕೋಟ್ಯಾನ್ರಿಗೂ ಆಸರಣ್ಣ ಪ್ರಶಸ್ತಿ, ಸಾಧಕರಿಗೂ ಪ್ರಶಸ್ತಿ, ಮರ್ಯಾದೆ ಪುರಸ್ಕಾರ. ಕಷ್ಟ ನಷ್ಟಡು ಕಟ್ಟಪಾಡಿದ ಮಟ್ಟುಗುಳ್ಳ ಬುಳೆಗಾರರು. ಕರಿನ ವರ್ಷ 5 ಹೆಚ್ಚ ಕುಟುಂಬಗೂ ಭಾರೀ ನಷ್ಟ. ನನ್ನಲ ಬರಂದಿನ ಜಿಲ್ಲಾಡಳಿತದ ಪರಿಹಾರ ಒಂದು ವರದಿ. ಜನಾರ್ದನ ಪೂಜಾರಿಯರ್ನ ಮಾರ್ಗದರ್ಶನಡು ಕುದ್ರೋಳಿ ದೇವಸ್ಥಾನಡು ಮಾರ್ನಿಮಿ ಉಚ್ಚಯ. ಮಂಗಳೂರು ದಸರೆಗೂ ಅಟ್ಟಣೆ. ಕೊರೋನಾ ಮಾರ್ಗಸೂಚಿ ಪಾಲನೆ ಮಲ್ತೊಂದು. ಅಕ್ಟೋಬರ್ 7 14 ಮುಟ ಉಚ್ಚಯ. ಆರ್ ಪದ್ಮರಾಜ್. ವಾರ್ತೆದ ವಿವರ. ಸಂಚಾರಿ ನಿಯಮಗಳನ್ನು ಮೀರುನ ಗಾಡಿ ದಕ್ಲಿನ ಮಿತ್ತು ಕುಡ್ಲಾನಗರ ಪೊಲೀಸರು ಒಂದು ವಾರದ ವಿಶೇಷ ಕಾರ್ಯಾಚರಣೆ ನಡಪ ಹೊಂದಿದ್ದು. ಸುರುತ ದಿನ ಸೋಮವಾರ ಟಿಂಟೆಡ್ ಗ್ಲಾಸ್ ಇತ್ತಿನ ಕಾರ್ ದಕ್ಲಿಗ್ ದಂಡ ಪಾಡ್ದಿರೋ. ಟಿಂಟೆಡ್ ಕವರ್ ದೆಪ್ಪಾದಿರೋ. ಸುರುತ ದಿನ 550 ಗಾಡಿಲೆಗ್ ದಂಡ ಪಾಡ್ದು 2,75,000 ರೂಪಾಯಿ ವಸೂಲಾತಂಡು. ಸಂಚಾರಿ ನಿಯಮ ಮೀರುನ ಗಾಡಿಲಿನ ಡ್ರೈವರ್ ಬೊಕ್ಕ ಪ್ರಯಾಣ ಮಲ್ಪನಕ್ಲಿನ ಮಿತ್ತು ಕುಡ್ಲಾನಗರ ಪೊಲೀಸ್ ಒಂದು ವಾರದ ವಿಶೇಷ ಕಾರ್ಯಾಚರಣೆ ಅಭಿಯಾನ ನಡಪಾಂದುಲೇರು. ಸುರುತ ದಿನ ಸೋಮವಾರ ಟಿಂಟೆಡ್ ಗ್ಲಾಸ್ ಇತ್ತಿನ ಕಾರ್ಲೆಗ್ ದಂಡ ಪಾಡ್ದಂಡು. ಗಾಡಿಲಿನ ಉಂತಾದ ಟಿಂಟೆಡ್ ಕವರ್ಲಿನ ದೆಪ್ಪಾದಿರೋ. 550 ಕಾರ್ಲೆಗ್ ಕೇಸ್ ಪಾಡ್ದು 2,75,000 ರೂಪಾಯಿ ದಂಡ ವಸೂಲು ಮಲ್ತದಂಡ. ಒಟ್ಟು 21 ಪೊಲೀಸ್ ಕೂಟ ನಗರದ ಮಾರ್ಗುಲಿಡು ಬೊಕ್ಕ ರಾಷ್ಟ್ರೀಯ ರಾಜಮಾರ್ಗಡು ಕಾರ್ಯಾಚರಣೆ ನಡಪಾಯಿರೋ. ಕುಡ್ಲಾ ಪೊಲೀಸ್ ಕಮಿಷನರ್ ಎನ್ ಶಶಿಕುಮಾರ್, ಸಂಚಾರ ವಿಭಾಗದ ಎಸಿಪಿ ನಟರಾಜ್ ದುಂಬಾಳ್ತೆಡು ಈ ಕಾರ್ಯಾಚರಣೆ ನಡೆತದಂಡ. ಸರ್, ಇದು ವಿಂಡೋ ಟಿಂಟ್ ಚೆಕ್ ಮೀಟರ್ ಸರ್. ಇದರಲ್ಲಿ ಎಷ್ಟು ಪರ್ಸೆಂಟ್ ಟ್ರಾನ್ಸ್ಪರೆನ್ಸಿ ಇದೆ ಅಂತ ಹೇಳಿ ನಮಗೆ ತೋರಿಸುತ್ತೆ ಸರ್. ಉದಾಹರಣೆಗೆ 60% ಟ್ರಾನ್ಸ್ಪರೆನ್ಸಿ ಇದೆ ಅಂದರೆ 40% ಅದು ಟಿಂಟ್ ಇದೆ ಅಂತ ಇರುತ್ತೆ. ಸೊ ಇದು ಆ್ಯಕ್ಚುಲಿ ಮ್ಯಾನುಫ್ಯಾಕ್ಚರ್ ಏನಿದೆ ಸರ್, ಕಂಪನಿ ಮ್ಯಾನುಫ್ಯಾಕ್ಚರ್ ಅಷ್ಟು ಮಾತ್ರ ಇರಬೇಕು. ಅದು ಬಿಟ್ಟು ನಥಿಂಗ್ ಶುಡ್ ಬಿ ಆನ್ ದ ಗ್ಲಾಸ್ ಸರ್. ಅದೇನೇ ಗ್ಲಾಸ್ ಮೇಲೆ ಇವನು ಶೀಟ್ ಹಾಕೋದಾಗಲಿ, ಈ ಟಿಂಟ್ ಪೇಪರ್ ಹಾಕೋದಾಗಲಿ ಅದು ಕೂಡ ಅಫೆನ್ಸ್ ಸರ್. ಅದಕ್ಕೆ ನಾವು 500 ರೂಪೀಸ್ ಫೈನ್ ಹಾಕ್ತೀವಿ ಸರ್. ಇವತ್ತು ಸ್ಪೆಷಲ್ ಡ್ರೈವ್ ಮಾಡ್ತೀವಿ ಸರ್. ಅದು ಕಟೀಲು ಶ್ರೀ ಗೋಪಾಲಕೃಷ್ಣ ಆಸರಣ್ಯರ್ನ ನೆಂಪುದ ಕಾರ್ಯಕ್ರಮ ಬೊಕ್ಕ ಆಸರಣ್ಣ ಅಭಿಮಾನಿ ಬಳಗ ಕದ್ರಿದ ನಿಲೆಟ್ ಗೋಪಾಲಕೃಷ್ಣ ಆಸರಣ್ಣ ಪ್ರಶಸ್ತಿ ಕೊರ್ಪುನ ಲೇಸ್ ಕಟೀಲ್ದ ಗೋಪಾಲಕೃಷ್ಣ ಸಭಾಭವನೋಡು ನಡೆತಂಡು. ಆರ್ಎಸ್ಎಸ್ ನಾಯಕರು ಪ್ರಕಾಶ್ ಪಿಎಸ್ ಗುರ್ಕಾರ್ಮಿಡ ನಡೆತಿನ ಕಾರ್ಯಕ್ರಮಟ್ಟು ಕಟೀಲು ಮೇಳದ ಕಲಾವಿದರು ಪೆರಾರ ಲಕ್ಷ್ಮಣ ಕೋಟ್ಯಾನ್ರಿಗೂ ಗೋಪಾಲಕೃಷ್ಣ ಆಸರಣ್ಣ ಪ್ರಶಸ್ತಿ ಕೊರ್ದು ಮರ್ಯಾದೆ ಮಲ್ತಿರೋ. ಕಟೀಲು ಶ್ರೀ ಗೋಪಾಲಕೃಷ್ಣ ಆಸರಣ್ಣ ನೆಂಪುದ ಕಾರ್ಯಕ್ರಮ ಆಸರಣ್ಣ ಅಭಿಮಾನಿ ಬಳಗ ಕದ್ರಿದ ನಿಲೆಟ್ ಆಸರಣ್ಣ ಪ್ರಶಸ್ತಿ ಕೊರ್ಪುನ ಲೇಸ್ ಕಟೀಲ್ದ ಗೋಪಾಲಕೃಷ್ಣ ಆಸರಣ್ಣ ಸಭಾಭವನೋಡು ನಡೆತಂಡು. ಆರ್ಎಸ್ಎಸ್ ನಾಯಕರು ಪ್ರಕಾಶ್ ಪಿ ಎಸ್ ಗುರ್ಕಾರ್ಮಿಡ್ ಬಿನ್ನಿರ್ನ ಸೇರಿಗಿಡು ಕಾರ್ಯಕ್ರಮ ಉದಿಪನಾಡು. ಕಟೀಲು ಲಕ್ಷ್ಮೀನಾರಾಯಣ ಆಸರಣ್ಯರು ಎದುಕೊಂದು ಸುರುತ ಪಾತ್ರ ಪಂಡಿರು. ಶಾರದಾ ವಿದ್ಯಾಲಯ ಕುಡ್ಲದ ಗುರ್ಕಾರರು ಎಂಬಿ ಪುರಾಣಿಕರು ಗೋಪಾಲಕೃಷ್ಣ ಆಸರಣ್ಣ ನಿಂಪುದ ಭಾಷಣ ಮಲ್ತಿರು. ಸಾಮಾನ್ಯವಾಗಿ ಒಬ್ಬ ವ್ಯಕ್ತಿ ಒಬ್ಬರ ಒಂದು ಸಮಸ್ಯೆಗೆ ಪರಿಹಾರವನ್ನು ಕೊಡಬಹುದು. ಆದರೆ ಗೋಪಾಲಕೃಷ್ಣ ಆಸರಣ್ಣರು ತನ್ನಿಂದ ಸಾಧ್ಯವಾದಂತಹ ಎಲ್ಲ ವ್ಯಕ್ತಿಯ ಸಮಸ್ಯೆಗೂ ಕೂಡ ಪರಿಹಾರ ಕೊಡಲಿಕ್ಕೆ ಅವರಿಗೆ ತಾಕತ್ತಿತ್ತು. ಇನ್ನೊಂದು ವಿಚಾರ ನಾನು ಆವತ್ತು ಕಂಡುಕೊಂಡದ್ದು, ಇಲ್ಲಿ ಒಬ್ಬರು ಆಸರಣ್ಣ ಮನೆತನದವರು, ಇನ್ನೊಬ್ಬರು ಬಂಟ ಕುಟುಂಬದವರು ಒಟ್ಟಾಗಿ ವ್ಯವಸ್ಥೆ ಮಾಡತಕ್ಕಂಥದ್ದು. ಶ್ರೀಧರ ಶೆಟ್ಟರು ಅಂತ ಇದ್ದರು. ಆಗ ಗೋಪಾಲಕೃಷ್ಣ ಆಸರಣ್ಣರಿಗೂ ಮತ್ತು ಆಡಳಿತ ಮುಖ್ಯ ಶ್ರೀಧರ ಶೆಟ್ಟರಿಗೂ ಕೂಡ ಅತ್ಯಂತ ಅವಿನಾಭಾವ ಒಂದು ಸಂಬಂಧ, ಪ್ರೀತಿ, ವಿಶ್ವಾಸ ಯಾವುದರಲ್ಲಿಯೂ ಕೂಡ ಅಭಿಪ್ರಾಯ ವ್ಯತ್ಯಾಸ ಇಲ್ಲದೆ ಈ ಕ್ಷೇತ್ರ ಇಷ್ಟು ಅಭಿವೃದ್ಧಿ ಆಗಲಿಕ್ಕೆ ಗೋಪಾಲಕೃಷ್ಣ ಆಸರಣ್ಣರಿಗೆ ಬೆನ್ನು ಕೊಟ್ಟು ಸಹಕಾರ ಮಾಡಿದಂಥವರು ಆಡಳಿತ ಮುತ್ತೇಶ್ವರಿಯವರು. ಅದರ ಜೊತೆಗೆ ಇವರ ಕಳಕಳಿ, ಸಾಮಾಜಿಕ ಕಳಕಳಿ
ಕಟೀಲು ಮೇಳದ ಕಲಾವಿದರು ಲಕ್ಷ್ಮಣ ಕೋಟ್ಯಾನ್ ಪೆರಾರ ಮೇರೆಗ್ ಗೋಪಾಲಕೃಷ್ಣ ಆಸ್ರಣ್ಣ ಅಭಿಮಾನಿ ಬಳಗ ಕದ್ರಿದ ನಿಲಿಟ್ ಗೋಪಾಲಕೃಷ್ಣ ಆಸ್ರಣ್ಣ ಪ್ರಶಸ್ತಿ ಕೊರ್ದು ಮರ್ಯಾದೆ ಮಲ್ತಿರು. ಹರಿಪಾದೆ ಕೊಯ್ಕುಡೆ ಶ್ರೀ ಲಕ್ಷ್ಮೀ ಶ್ರೀನಿವಾಸ ಮಠದ ಕೆಜಿ ವೆಂಕಟೇಶರಾವ್ ಮೇರೆಗ್ ರತ್ನಾವತಿ ವೆಂಕಟೇಶ್ ಈತದು ಮುಕ್ತೇಸರ ಪ್ರಶಸ್ತಿ, ಮಧೂರು ದೇವಸ್ಥಾನದ ಪೂಜೆ ಮಲ್ಪನ ವಿ ಕೃಷ್ಣ ಉಪಾಧ್ಯಾಯರಿಗ್ ಅರೆನ ಬೊಡೆದಿ ಆಶಲತಾ ಉಪಾಧ್ಯಾಯರನ ಒಟ್ಟುಗು ಅರ್ಚಕ ಪ್ರಶಸ್ತಿ, ಡಾಕ್ಟರ್ ಪದ್ಮನಾಭ ಭಟ್ರು ಊರ್ದ ಪುಲಮರ್ದ್ ಪಂಡಿತರು ಶ್ರೀನಿವಾಸ ಪೂಜಾರಿ ಬೊಕ್ಕ ಡಾಕ್ಟರ್ ಭಾಸ್ಕರಾನಂದ ಕುಮಾರ್ ಮೊಕ್ಲೆಗ್ ವಿಶೇಷ ಪುರಸ್ಕಾರ ಕೊರ್ದು ಮರ್ಯಾದೆ ಮಲ್ತಿರು. ಪ್ರಕಾಶ್ PS ಗುರ್ಕಾರ್ಮೆದ ಭಾಷಣ ಮಲ್ತದು ಕಲಾವಿದರಿಗೂ ಬೊಕ್ಕ ಅಸ್ರಣ್ಣ ಅಭಿಮಾನಿ ಬಳಗಗೂ ಎಡ್ಡೆಪ್ಪು ಬೈಕೇರು. ಸಾರ್ವಜನಿಕ ಕಾರ್ಯಕ್ರಮಗಳಿಗೆ ಬಂದದ್ದು ಕಡಿಮೆ, ಆದರೆ ಅತ್ಯಂತ ಹೆಚ್ಚು ಜನರ ಒಡನಾಟ, ಪ್ರೀತಿಯ ಸಾಂತ್ವನದ ಮಾತುಗಳು ಅವರಿಂದ ಲಭಿಸ್ತಾ ಇತ್ತು ಅಂತ ಹೇಳೋದನ್ನು ಕೇಳಿದ್ದೇನೆ. ಒಬ್ಬ ವ್ಯಕ್ತಿಯಿಂದ ಇದನ್ನೆಲ್ಲ ಮಾಡಲಿಕ್ಕೆ ಹೇಗೆ ಸಾಧ್ಯ? ಒಂದು ದೇವಸ್ಥಾನದ ಪ್ರಮುಖ ಅರ್ಚಕರಾಗಿ ಸಾವಿರಾರು ಜನ ಭಕ್ತರಿಗೆ ಅವರ ಕಷ್ಟವನ್ನು ಕೇಳಿಕೊಳ್ಳುವ ಒಂದು ಶಕ್ತಿಯಾಗಿ ಇದ್ದಾಗ ಇಷ್ಟು ಜನಪ್ರಿಯತೆಯಾಗಿ ಅವರಿಗೆ ಹೇಗೆ ಬರಲಿಕ್ಕೆ ಸಾಧ್ಯ ಆಯಿತು? ಇವತ್ತಿನ ದಿನ ಪ್ರಾಮಾಣಿಕತೆ ಮತ್ತು ಕಷ್ಟಪಡುವಂಥ ಒಂದು ಶ್ರಮ ಪಡುವಂಥ ಒಂದು ಸ್ವಭಾವ, ಇದೆರಡು ಇದ್ದವನನ್ನು ಸಮಾಜ ಗುರುತಿಸ್ತದೆ. ಇವತ್ತು ಅವರು ಗತಿಸಿ ಇಷ್ಟು ವರ್ಷಗಳ ನಂತರವೂ ಅವರನ್ನು ನೆನಪು ಮಾಡಿಕೊಳ್ತೇವೆ ಅಂತ ಹೇಳಿ ಆದರೆ ಅವರಲ್ಲಿ ಅತ್ಯಂತ ದೊಡ್ಡ ಶಕ್ತಿ ಇತ್ತು ಮತ್ತು ಜನಸಮೂಹ ಅವರಿಂದ ಅತ್ಯಂತ ಹೆಚ್ಚು ಒಳ್ಳೆಯದನ್ನು ಪಡ್ಕೊಂಡಿತ್ತು ಎನ್ನುವಂಥದ್ದು ಕೂಡ ಅಷ್ಟೇ ಸತ್ಯ. MRPLದ DGM RK ರಾವ್, SL ಶೇಟ್ ಸಂಸ್ಥೆದ ರವೀಂದ್ರ ಶೇಟ್, ಕಟೀಲ್ ಆಟದ ಮೇಳೊಲಿನ ಸಂಚಾಲಕರು ಕಲ್ಲಾಡಿ ದೇವಿ ಪ್ರಸಾದ್ ಶೆಟ್ಟಿ, ಬೆದ್ರದ ಶ್ರೀಪತಿ ಭಟ್, ಯುಗಪುರುಷದ ಬೋನಾಭಿರಾಮ ಉಡುಪ, ಹರಿಕೃಷ್ಣ ಪುನರೂರು, ಪ್ರದೀಪ ಕುಮಾರ ಕಲ್ಕುರ, ಪಟೇಲ್ ವಾಸುದೇವರಾವ್, ಕದ್ರಿ ನವನೀತ ಶೆಟ್ಟಿ ಪಾಲ್ದೆತ್ತೊಂಡಿರು. ಕುಡ್ಲದ ಮೆಡಿಕಲ್ ಕಾಲೇಜ್ ಒಂಜೇತ ಬೇತೆ ಬೇತೆ ಧರ್ಮದ ಜವಣ ಜವಂದಿ ಒಡಿಪುಗು ತಿರ್ಗಿರಪೋದು ಬನ್ನಗ ಅಕ್ಲಿನ ಗಾಡಿನ ತಡೆತಿನ ಒಂಜಿ ಕೂಟ ಅನೈತಿಕ ಪೊಲೀಸ್ ಗಿರಿ ತೋಜಾದಿನ ಬಗೆಟ್ ತೆರೆದು ಬೈದನು. ಅಪಗ ಮಾಹಿತಿ ತಿಕ್ಕದು ತುರ್ತು ಸುರತ್ಕಲ್ಗು ಬತ್ತಿನ ಇನ್ಸ್ಪೆಕ್ಟರ್ ಶರೀಫ್ ಸ್ಥಿತಿಗತಿ ಸರಿ ಮಲ್ಪಾದು ವಿದ್ಯಾರ್ಥಿಲೇನು ಸ್ಟೇಷನ್ಗೂ ಕೊನ್ನುತ್ತೆರು. ಐವಿರ ಆರೋಪಿಲೇನು ಬಂಧನ ಮಲ್ತುದೆರು. ಅನೈತಿಕ ಪೊಲೀಸ್ ಗಿರಿತ ಕೇಸ್ ಒಂಜಿ ದಿನ ಕರಿದು ಪಿದೈ ಬೂರ್ದುಂಡು. ಸುರತ್ಕಲ್ ಕೈತಲ್ ಐತಾರ ಬಯ್ಯಗು ಈ ಸಂಗತಿ ನಡೆತುದುಂಡು. ಕುಡ್ಲದ ಮೆಡಿಕಲ್ ಕಾಲೇಜ್ ಒಂಜೇತ ವಿದ್ಯಾರ್ಥಿಲು ಒಡಿಪುಗು ತಿರ್ಗೆರೆಪೋದು ಬನ್ನಗ ಅಕ್ಲಿನ ಗಾಡಿನ ತಡೆತಿನ ಒಂಜಿ ಕೂಟ ಅನೈತಿಕ ಪೊಲೀಸ್ ಗಿರಿ ತೋಜಾದನಂದು ದೂರ್ದೆರು. ಬೇತೆ ಬೇತೆ ಧರ್ಮದ ಜವಣ ಜವಂದಿ ಇತ್ತಿನ ಬೊಲೆರೋ ಜೀಪುನು ತಡೆತದು ಪೆಟ್ಟು ಪಾಡೆರೆ ತೂನಗ ಈ ಬಗೆಟ್ಟು ಮಾಹಿತಿ ತಿಕ್ಕಿನ ಪೊಲೀಸ್ ಇನ್ಸ್ಪೆಕ್ಟರ್ ಶರೀಫ್ ಜಾಗೆಗೂ ತುರ್ತು ಬತ್ತದು ಸ್ಥಿತಿಗತಿನೂ ಸರಿ ಮಲ್ಪಾದ ವಿದ್ಯಾರ್ಥಿಲೆಗೂ ಗಾಡಿದ ಒಟ್ಟುಗೂ ಸ್ಟೇಷನ್ಗಳು ತಂದ್ಪೋತಿರು. ಏರೋದಾನ್ನ ಈ ಬಗೆಟ್ಟು ವಿಡಿಯೋ ಮಲ್ತದು ಸಾಮಾಜಿಕ ಜಾಲತಾಣಡು ಪಾಡ್ತಿರು. ಈ ಬಗೆಟ್ಟು ಜಾಗೃತೆ ವಹಿಸರೆ ಸುರತ್ಕಲ್ ಪೊಲೀಸರು ಐವೀರ್ ಆರೋಪಿಲಿನ ಪತ್ತದು ಕೇಸ್ ಪಾಡ್ದಿರು. ಹಳೆಯಂಗಡಿ ಗ್ರಾಮ ಪಂಚಾಯತ್ ಸುತ್ತುಡು ರಾಜಮಾರ್ಗದ ಬರಿಟೆ ಸಾರ್ವಜನಿಕರು ಕಜೌದಕ್ಕೊಂದು ಸಮಸ್ಯೆ ಆಯ್ಬೊಕ್ಕ ಇಂಚಿಪ್ಪ ಪಂಚಾಯತ್ ಟಿಪ್ಪರ್ಡ್ ಎನ್ಮಲೋಡು ಕಜೌ ತೆಪ್ಪಾದನು ಆಂಡ ಇತ್ತೆ ಕೂಡ ಅವಲೇ ಕಜೌದಕ್ಕೊಂದು ಪರಿಸರ ಹಾಳು ಮಲ್ತಂದುಲೇರು. ಈ ಬಗೆಟ್ಟು ಸರಿಯಾದ ಕ್ರಮದೆತ್ತೊಂದರೆ ಸಾಮಾಜಿಕ ಹೋರಾಟಗಾರರು ನಿತ್ಯ ಪ್ರಕಾಶ್, ಶಾಸಕರಾದಪ್ಪನ ಉಮಾನಾಥ್ ಕೋಟ್ಯಾನ್ರಿಗೂ ಒತ್ತಾಯ ಮಲ್ತಿದರು. ಹಳೆಯಂಗಡಿ ರಾಷ್ಟ್ರೀಯ ರಾಜಮಾರ್ಗದ ಕೈತಲು ಸಾರ್ವಜನಿಕರು ಕನತದು ದಕ್ಕದಿನ ಕಜೌದ ರಾಶಿನ ನಿರ್ಮಲ ಮಲ್ತದಿತ್ತದು ಇತ್ತೆ ಅವೇ ಜಾಗೇಡು ಕೂಡ ಸಾರ್ವಜನಿಕರು ಒಟ್ರಾಸಿ ಕಜೌ ದಕ್ಕದು ರಾಶಿ ಆತಂಡ.
ಗ್ರಾಮ ಪಂಚಾಯತ್ಗೂ ಊರ್ ದಕ್ಕಲು ಸಾಮಾಜಿಕ ಹೋರಾಟಗಾರರು ದೂರು ಕೊರ್ದು ಪಂಚಾಯತ್ ನಿರ್ಮಲ ಮಲ್ಪಾದು ಬೋರ್ಡ್ ಪಾಡ್ಪಾದಿತ್ತನು ಅಂಡ ದಾಲ ಹೆಚ್ಚಿನ ಕ್ರಮದೇ ತೊಂದುಜೇರೋ ಅವು ಕೆಲವರಿಗೂ ಸಸಾರಾದು ಪೋತುಂಡು. ಶಾಸಕರು ಉಮಾನಾಥ್ ಕೋಟ್ಯಾನ್ ಈ ಬಗೆಟ್ಟು ತುರ್ತು ಗಮನ ಕೊರುಡು ಇಂದಕ್ಕೆ ಒಂದು ವ್ಯವಸ್ಥೆ ಆವಡುಂದು ಸಾಮಾಜಿಕ ಹೋರಾಟಗಾರೆ ನಿತ್ಯ ಪ್ರಕಾಶ್ ಕುಡೋರ ಒತ್ತಾಯ ಮಲ್ತಿದೇರೋ. ಒಂದು ವಾರ ದುಂಬು ಟಿಪ್ಪರ್ಡು ಎನ್ಮಲೋಡು ಕಜೌದರ ರಾಶಿನು ಗ್ರಾಮ ಪಂಚಾಯತ್ ದೆಪ್ಪಾದು ನಿರ್ಮಲ ಮಲ್ತದಿತ್ತನು ಅಂಡಲ ಕೆಲವರು ಕಜವು ಬುಡ್ಚಾಂದಿ ಸುತ್ತಲಿನ ಕನತದು ಅಡೆಗೆ ದಕ್ಕೊಂದುಲೇರು ಒಂದೆಡ್ದು ಸುತ್ತಮುತ್ತದಕ್ಲೆಗ್ ಮಲ್ಲ ಸಮಸ್ಯೆ ಆತನು. ಹಳೆಯಂಗಡಿ ಗ್ರಾಮ ಪಂಚಾಯತ್ಗೆ ಒಂದಿ ತ್ಯಾಜ್ಯ ನಿರ್ವಹಣೆದ ಗಾಡಿ ವ್ಯವಸ್ಥೆಯನ್ನು ಮಲ್ಪಡುಂದು ನಿತ್ಯ ಪ್ರಕಾಶ್ ಒತ್ತಾಯ ಮಲ್ತಿದೇರು. ರಾಸಿ ಮಲ್ದೇರು ಪೂರ ಕೋಡಿ ರಾಸಿ ಬಾರ್ದೇರು ಹೈವೇಡ್ ಪೂರ ರಾಸಿ ಉಂಡು ಮೂಲು ಎಂಕಲು ಡೈಲಿ ಬತ್ತು ಮೂಲು ತೂಪಿನಿ ಏರ್ಪುರಗೆ ದಕ್ಕುವೇರು ಎರಡು ಮೂರು ಜನ ಇತ್ತೆ ಬತ್ತೇರು ಇಂದು ರಿಟರ್ನ್ ಕಡಪುಣ್ಣು ದಾಯ ಇಂಚ ಒಂದೊಂದು ಗೊತ್ತಿಜ್ಜಿ MLA MP ನಕಲು ಮುಲ್ತ ನಮ್ಮ ಶಾಸಕರು ನಮ್ಮ ಅಣ್ಣ ಉಮಾನಾಥ್ ಕೋಟ್ಯಾನ್ ಸರ್ ಅರುಲೇರು ಒಂಜಿ ಮೂಲು ಗಾಡಿದ ವ್ಯವಸ್ಥೆ ಇಜ್ಜಿ ಮೂಲು ಸರಿ ಕಟ್ಟು ಒಂಜಿ ಗಾಡಿದ ವ್ಯವಸ್ಥೆ ಇಜ್ಜಿ ಸ್ವಚ್ಛ ಭಾರತ ಒಂದೊಂದು ಪುದಾರ್ಗೆ ಪನ್ಪೇರು ಅಂಡ ಇಂಚಪುರ ಒಂಜಿ ಗಾಡಿದ ವ್ಯವಸ್ಥೆ ಇಜ್ಜಿ ಇಲ್ಲ ದಕ್ಕಲು ಮೂಲು ಬತ್ತು ರೋಡ್ ಸೈಡ್ ದಕ್ಕುವೇರು ಆಯ್ ಸೆಲುಂದಾಯ ಒಂದು ಅವ್ಲು ಕುಜಾಲ್ಪುರ ದಕ್ಕೊಂದಿಲ್ಲ. ಕುಡ್ಲ ಕುದ್ರೋಳಿದ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನದ ನಿಲೆಟ್ ಮಾರ್ನಿಮಿ ಉಚ್ಚೆಯ ಬೊಕ್ಕ ಮಂಗಳೂರು ದಸರಾ ನಡಪಾಯರೆ ಸಜ್ಜಿದ ಅಟ್ಟಣೆ ನಡೆತೊಂದುಂಡು. ಕೇಂದ್ರದ ಮಾಜಿ ಮಂತ್ರಿ ಬಿ ಜನಾರ್ದನ ಪೂಜಾರ್ಲಿನ ಮಾರ್ಗದರ್ಶನಡು ಈ ಸರ್ತಿ ಅಕ್ಟೋಬರ್ 7-14 ಮುಟ್ಟ ಉಚ್ಚೆಯ ನಡಪೆರಂಡು. ದಸರಾ ನಾಡ ಉಚ್ಚೆಯಗೂ ರಾಜ್ಯ ಸಜ್ಜಾವುಂಡು. ತುಳುನಾಡಿಡು ಒಂದು ಮಾರ್ನಿಮಿ ಉಚ್ಚೆಯ ಅಂದು ಮಲ್ಲ ಪುದರ್ ಪಡೆದಿತ್ತು. ಕುಡ್ಲದ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನಡು ಮಾರ್ನಿಮಿದ ಒಟ್ಟುಗೂ ದಸರಾ ಆದ್ಲ ಉಚ್ಚೆಯ ಲೋಕ ಮಟ್ಟುಡು ಗುರ್ತ ಮಲ್ತೊಂದುಂಡು. ಕ್ಷೇತ್ರಡು ಮಂಗಳೂರು ದಸರಾಗೂ ಅಟ್ಟಣೆ ಆವೊಂದಿತ್ತು. ಐತಾರ ದುಂಬತ್ತ ತಯಾರಿ ಬಗೆಟ್ ಸಭೆಲಾ ನಡಪಾದೇರೋ. ಆದಿಶಕ್ತಿ ನವದುರ್ಗೆ ಬೊಕ್ಕ ಶಾರದಾ ಮೂರ್ತಿಲೇನು ಕಲಾವಿದೇರು ಸೃಷ್ಟಿ ಮಲ್ತೊಂದುಲ್ಲೇರೋ. ಬ್ರಹ್ಮಶ್ರೀ ನಾರಾಯಣ ಗುರುಕ್ಲೆರ್ದು ಶ್ರೀ ಗೋಕರ್ಣನಾಥನ ಪ್ರತಿಷ್ಠೆ ಆದ ಕೇಂದ್ರದ ಮಾಜಿ ಮಂತ್ರಿ ಜನಾರ್ದನ ಪೂಜಾರಿ ಬೊಕ್ಕ ಸಮಾಜದ ನಾಯಕರು ಜಯಾಸಿ ಸುವರ್ಣಿರ್ನ ಸಾರಥ್ಯುಡು ಅಭಿವೃದ್ಧಿಯಾದ ಪೂಜಾರಿಯರ್ನ ಮಾರ್ಗದರ್ಶನಡು HS ಸಾಯಿರಾಮ್ ಗುರ್ಕಾರ್ಮಿದ ಆಡಳಿತ ಮಂಡಳಿದ ನಿಲೆಟ್ ಕುಡ್ಲ ದಸರಾ ನಡತೊಂದಿತ್ತು. ಈ ವರ್ಷಲ ಕೊರೋನಾ ಮಾರ್ಗಸೂಚಿ ಪಾಲನೆ ಮಲ್ತೊಂದು ಉಚ್ಚೇದ ಆಚರಣೆಗೂ ಸಜ್ಜಾವನುಂಡು. ಕರಿನ ವರ್ಷ ನಮ್ಮ ದಸರಾ ನಮ್ಮ ಸುರಕ್ಷೆ ಪಂಪನ ಉದ್ದೇಶ ದಿವೊಂದು ಪಾಲನೆ ಮಲ್ತೊಂದು ಆಚರಣೆ ಮಲ್ತದುಂಡು. ಈ ಸರ್ತಿಲ ಸರ್ಕಾರದ ಕೊರೋನಾ ಮಾರ್ಗಸೂಚಿ ಪಾಲನೆ ಮಲ್ತೊಂದು ಅಕ್ಟೋಬರ್ 7-14 ಮುಟ್ಟ ಮಾರ್ನೆಮಿ ಕುಡ್ಲ ದಸರಾ ಆಚರಣೆ ಮಲ್ಪರೆ ನಿಘಂಟ ಮಲ್ತದನೆಂದು ಕ್ಷೇತ್ರಾಡಳಿತ ಸಮಿತಿ ಕೋಶಾಧಿಕಾರಿ ಆರ್ ಪದ್ಮರಾಜ್ ಪಂತಿರೋ. ಕೊರೋನಾದ ಒಂದು ಛಾಯೆ ಈ ಬಾರಿಯೂ ಕೂಡ ಇದೆ. ಸರ್ಕಾರ ಕೂಡ ಸರಳವಾಗಿ ದಸರಾವನ್ನು ಆಚರಿಸಬೇಕು ಅಂತ ಹೇಳಿ ಈಗಾಗಲೇ ತಿಳಿಸಿದ್ದಾರೆ. ಆ ಪ್ರಕಾರ ನಾವು ಈ ಬಾರಿಯೂ ಕೂಡ ಕಳೆದ ಬಾರಿಯಂತೆ ದಸರಾವನ್ನು ಅತ್ಯಂತ ಶ್ರದ್ಧಾ ಭಕ್ತಿಯಿಂದ ಸರ್ಕಾರದ ಎಲ್ಲ ಮಾರ್ಗಸೂಚಿಗಳನ್ನು ಮನದಲ್ಲಿಟ್ಟುಕೊಂಡು ಆಚರಿಸಲು ಬೇಕಾದಂಥ ವ್ಯವಸ್ಥೆಯನ್ನು ಶ್ರೀ ಕ್ಷೇತ್ರ ಆಡಳಿತ ಮಂಡಳಿಯಿಂದ ಮಾಡಿಕೊಂಡಿದ್ದೇವೆ. ತಾವು ಗಮನಿಸಿರ್ಬೋದು, ಈಗಾಗಲೇ ಈ ಶಾರದೆ ನವದುರ್ಗೆ ಹಾಗೂ ಗಣಪತಿ ಆದಿಶಕ್ತಿಯನ್ನು ಪ್ರತಿಷ್ಠಾಪಿಸಲ್ಪಡುವಂತಹ ದರ್ಬಾರ್ ಹಾಲ್ನ ಕೆಲಸಗಳು ಈಗಾಗಲೇ ಮಾಡ್ತಾ ಇದ್ದಾರೆ, ಭಾಳ ವೇಗವಾಗಿ ನಡೀತಾ ಇದೆ. ಹಾಗೆಯೇ ನವದುರ್ಗೆಯರು, ಶಾರದಾಂಬೆ, ಹಾಗೆ ಮಹಾಗಣಪತಿ ಮೂರ್ತಿಗಳು ಕೂಡ ಈಗಾಗಲೇ ಇಲ್ಲಿ ಕೆಲಸಗಳು ಜರುಗ್ತಾ ಇದೆ. ಹಾಗೆ ದೇವಸ್ಥಾನವನ್ನು ಶುಚಿಗೊಳಿಸುವಂಥ ಕಾರ್ಯಗಳು ಕೂಡ ನಡೀತಾ ಇದೆ. ಮುಂದಿನ ಸರ್ಕಾರದ ಈ ಮಾರ್ಗಸೂಚಿಗಳನ್ನು ನಾವು ಕಾಯ್ತಾ ಇದ್ದೇವೆ. ಅದರ ಪ್ರಕಾರ ನಾವು ಈ ಕ್ಷೇತ್ರದಿಂದ ಏನೆಲ್ಲ ಮಾರ್ಗಸೂಚಿಗಳನ್ನು ಮನದಲ್ಲಿಟ್ಟುಕೊಂಡು ಎಲ್ಲ ವ್ಯವಸ್ಥೆಗಳನ್ನು ಬರುವಂಥ ಭಕ್ತಾದಿಗಳಿಗೆ ಮಾಡಿಕೊಡಲಿಕ್ಕೂ ಈ ಕ್ಷೇತ್ರದ ಆಡಳಿತ ಮಂಡಳಿ ಯಾವಾಗಲೂ ಸನ್ನದ್ಧವಾಗಿದೆ ಅಂತ ಹೇಳಲಿಕ್ಕೆ ನಾನು ಇಚ್ಛಿಸ್ತೇನೆ. ದಕ್ಷಿಣ ಕನ್ನಡ ಜಿಲ್ಲಾ ಶಾಮಿಯಾನ ಯಜಮಾನರ್ನ ಸಂಘ ಕುಡ್ಲದ ಜಿಲ್ಲಾ ವರ್ಷದ ಮಾಸಭೆ ಅಂಗಾರೆ ಕದ್ರದ ಉದ್ಯಾನವನದ ಕೈತಲುಪ್ಪುನ ಅಶೋಕ ಸೇವಾ ಭವನೋಡು ನಡೆತನ ಸಂಘದ ಗುರ್ಕಾರ್ಯರು ಬಾಬು KV ಗುರ್ಕಾರ್ಮಿಡ ನಡೆತಿನ ಸಭೆಟ್ ಸಾಧಕರಿಗೂ ತಮ್ಮನದ ಮರ್ಯಾದೆ ಮಲ್ತೆರು. ದಕ್ಷಿಣ ಕನ್ನಡ ಜಿಲ್ಲಾ ಶಾಮಿಯಾನ ಯಜಮಾನರ್ನ ಸಂಘ ಕುಡ್ಲದ ಜಿಲ್ಲಾ ವರ್ಷದ ಸಭೆ ಅಂಗಾರೆ ಕುಡ್ಲದ ಕದ್ರಾ ಉದ್ಯಾನವನದ ಕೈತಲುಪ್ಪುನ ಅಶೋಕ ಸೇವಾ ಭವನೋಡು ನಡೆತನ ಸಂಘದ ಗುರ್ಕಾರ್ಯರು ಬಾಬು KV ಗುರ್ಕಾರ್ಮಿಡ ನಡೆತಿನ ಸಭೆಟ್ ವರ್ಷದ ವರದಿ ದುಂಬುದಿದು ವರ್ಷದ ಲೆಕ್ಕಪತ್ರ ಮಾಹಿತಿ ಕೊರಿಯರು. ಈ ಪೊರ್ತುಡು ಸಾಧಕರಿಗೂ ತಮ್ಮನದ ಮರ್ಯಾದೆ ಮಲ್ತೆರು.
ಬಾಬು ಕೆವಿ ಗುರ್ಕಾರ್ಮೆದ ಪಾತಿರ ಪಂಡದು ಶಾಮಿಯಾನ ಯಜಮಾನಿರ್ನ ಕಷ್ಟ ಗಿರಾಕಿಲಿನ ದೂರು ಬಗೆಟ್ಟು ಅಭಿಪ್ರಾಯ ತಿರಿಪಾಯಿರೋ ನಮ್ಮ ಕಸ್ಟಮರ್ ಕುಡೊಂಜಿ ಕಡೆಕ್ ಪೋವಂದಿನಂಚ ಸುರುಕು ನೋಡು ಮಲ್ಲ ಮಲ್ಲ ಬಿಲ್ಲು ಬಾಕಿದಿದ್ದು ದೂರು ಕೊರ್ಪಾಂದು ಪೋಡಿಪಾವನಕ್ಲುಲ್ಲೆರೋ ನಿಕ್ಲು ಬಾಕಿ ಬಗೆಟ್ಟು ಸರಿಯಾಯಿನ ಮಾಹಿತಿ ಕೊರ್ಂಡ ಪಾತಿರ್ದು ಸರಿ ಮಲ್ಪುವ ಅಂಚಿನಕ್ಲಿಗ ದುಂಬು ಕಾಸು ಕಟ್ಟರೆ ಪನ್ಲೆ ಒಯ್ಕ್ಲ ನಮ್ಮ ಸಮಸ್ಯೆ ಆಯ್ರೆ ಬುಡಿಯರೆ ಬಲ್ಲಿ ಕಾರ್ಯಕ್ರಮ ಆವಡು ನಮ್ಮ ಕಾಸ್ಲ ಬರಡು ಆ ಬಗೆಟ್ಟು ಶಾಮಿಯಾನ ಯಜಮಾನಿರು ಪುಣೆ ಉಡುದ್ದು ಸಂಘದ ಗುರ್ಕಾರ್ಯರು ಬಾಬು ಕೆವಿ ಪಂಡಿರೋ ಮಲ್ಲ ಮಲ್ಲ ವ್ಯಾಪಾರದ ಅಕ್ಲೆ ನಮ್ಮ ಪಾತ್ರೆ ಬೇಜಾರಾದ ಕೊರ್ಪೇರ ವಾಟ್ರು ಅದ್ರ ದುಮ್ಮು ಮಂತನ ಸರ್ವಿಸ್ ಜೊತೆ ಬೇತಕ್ಲೆ ಕೊರ್ಪೇರ ಅತ್ತ ದುಮ್ಮು ತಾರಾಮರ ಬಿಲ್ಲು ಪಾಟ್ನೆ ಕೊರ್ಪೇರ ಇನ್ನೊಂದು ಸೇರಿದ್ದು ನಮ್ಮದು ನಮ್ಮ ಕಸ್ಟಮರ್ ಉಪಜಿ ಲೆಕ್ಕ ತೋಣ ಫಸ್ಟ್ದ ಜವಾಬ್ದಾರಿ ನಮ್ಮ ಒತ್ತನ್ನ ಬೇರೆ ಬಾರಿ ಪೊರ್ಲು ಮಂತು ಕೊರ್ಪನ ಬೇರೆ ನಮ್ಮ ಅಂಚಾಡು ನಂಗೆ ಎಷ್ಟೋ ಜನ ಬಾಕಿ ದಿನಕ್ಕೆ ಪೂರ ಉಂಡು ಏತೋ ಕಾಸು ಬಾಕಿ ಆಗ್ತದೆ ಐನು ವಸೂಲು ಅನ್ಪೇರ ಆವಂದ ಸ್ಥಿತಿ ಉಂಡು ಇತ್ತೀಚಿನ ಸ್ಥಿತಿ ಬಿತ್ತನೆ ಹೆಚ್ಚಿನೇನು ಒಂಜಿ ವರ್ಷ ಅಂಡ್ ಆಜಿ ತಿಂಗೋರಂಡು ಮೂಜಿ ತಿಂಗೋರಂಡು ಮಲ್ಲ ಮಲ್ಲ ಅಮೌಂಟ್ ಅಂಡ ಸಂಘಟನೆ ಕಂಪ್ಲೇಂಟ್ ಮನ್ಪುವ ಆ ಥರ ಇಂಚ ಮನ್ಪುವ ನನಗೆ ಕೆಲವು ಕಸ್ಟಮರ್ ಆಯ್ತು ಓಡ್ತದ ಅಥವಾ ಗೌರವ ಕೊಡ್ತಾ ಇದ್ದು ಸಂದಾಯ ಮಂತನಕ್ಲ ಉಂಡು ನನ್ನ ದುಂಬುಗಳ ಅಂಚನೆ ನಂಗೆ ಎರಡಂಚಿನ ಕಸ್ಟಮರ್ ಬಾಕಿ ಮಂತಿರ್ದಂಡ ಐನ ಬಗ್ಗೆ ನಿಕ್ಲು ಸರಿಯಾದ ಮಾಹಿತಿ ಕೊಡ್ತದಂಡ ಅಕಲಾಂಡೆ ಬರ್ತದ ಅಥವಾ ನಿಕ್ಲ ಮುಖಾಂತರ ನೀವು ವಸೂಲು ಮನ್ಪೇರ ಓಡುದನ್ನ ತಾಯಿರುಳ್ಳ ಸಂಘದ ಬಂಟ್ವಾಳ ಘಟಕದ ಗುರ್ಕಾರ್ಯರು ಸುಭಾಷ್ ಚಂದ್ರ ಜೈನ್, ಕುಡ್ಲಾ ಘಟಕದ ಗುರ್ಕಾರ್ಯರು ಕ್ಲೇವರ್ ಡಿಸೋಜಾ ಕೂಳೂರು, ಬೆದ್ರಾ ಘಟಕದ ಗುರ್ಕಾರ್ಯರು ಗಣೇಶ್ ಕಾಮತ್, ಬೆಳ್ತಂಗಡಿ ಘಟಕದ ಗುರ್ಕಾರ್ಯರು ಜರ್ಮಿಡೇಸಾ, ಪುತ್ತೂರು ಘಟಕದ ಗುರ್ಕಾರ್ಯರು ಸುರೇಶ್ ಸುಡಿಮುಳ್ಳು ಬೊಕ್ಕ ಸುಳ್ಯ ಘಟಕದ ಗುರ್ಕಾರ್ಯರು ಗಿರಿಧರ್ ಸ್ಕಂದ ಪಾಲ್ದೆತ್ತೊಂಡಿರೋ ಸಂಘದ ಕಾರ್ಯಂತಿರು ಯುವರಾಜ್ ಮುಡ್ಶೆಡ್ಡೆ, ಕೋಶಾಧಿಕಾರಿ ಶಿವಪ್ರಸಾದ್ ಹೆಗ್ಡೆ ಮಿಜಾರ್ ಬೊಕ್ಕ ಸದಸ್ಯರು ಒಟ್ಟಿಗಿತ್ತಿರೋ. ಒಡಿಪು ಜಿಲ್ಲೆ ಕಟಪಾಡಿದ ಮಟ್ಟುಗುಳ್ಳಗು ಬೊಂಬಾಯಿ ಬೊಕ್ಕ ಪಿದೈ ದೇಶಲಿಡ್ಲ ಎಡ್ಡೆ ಕಾಯಿಸುಂಡು ಕರಿನ ವರ್ಷ ಬಾರಿ ಕಷ್ಟೋಡು ಐವೇಡ್ಲ ಹೆಚ್ಚ ಕುಟುಂಬ ಮಟ್ಟುಗುಳ್ಳ ಬುಲೆ ಮಲ್ತದು ಸೆಪ್ಟೆಂಬರ್ ದೊರೆದು ಬತ್ತಿನ ಬಾರಿ ಬರ್ಸಗು ಇಡೀ ನಾಶ ಆತಂಡು ಜಿಲ್ಲಾಧಿಕಾರಿ ಪರಿಹಾರ ಕೊರ್ಪನ ಬಗಿಟ್ಟು ಪಾತ್ರ ಕೊರುಂಡಲ ದಾಲ ಪ್ರಯೋಜನ ಆತಜಿಂದು ಬುಳೆಗಾರರು ಬೇಜಾರು ತೆರಿಪಾದಿರು. ಪೇಟೆಂಟ್ ಪಡೆಯಿನ ತುಳುನಾಡದ ಒಂಜಿ ಕಾಯಕಜಿಪ್ಪು ಬುಲೆ ಪಂಡ ಅವು ಮಟ್ಟುಗುಳ್ಳ ಆದುಂಡು ಒಡಿಪು ಜಿಲ್ಲೆದ ಕಟಪಾಡಿದ ಮಟ್ಟು ಪಂಪುನ ಜಾಗಿಡ್ ಬುಳೆಪುನ ಈ ಗುಳ್ಳಗು ಬೊಂಬಾಯಿ ಬೊಕ್ಕ ಪಿದೈ ದೇಶೋಡ್ಲ ಎಡ್ಡೆ ಕಾಯಿಸುಂಡು ಇಂಚಿನ ಇಸೇಸ ಬುಲೆನು ಎಕರೆಗಟ್ಲೆ ಜಾಗಿಡ್ ಬುಳೆಪುಜೆರೋ ಎಲ್ಲಿಯ ಜಾಗಿಡ್ ರೈತರು ಕಷ್ಟ ಬತ್ತದು ಮಟ್ಟುಗುಳ್ಳ ಬುಲೆಪೆರೋ ಮಟ್ಟುಗುಳ್ಳ ಬುಲ್ಲೆ ಮಲ್ಪೊಡುನ್ ದಾಂಡ ಸಾರಗಟ್ಲೆ ಕಾಸು ಖರ್ಚು ಮಲ್ಪೊಡು ಬೊಡೆದಿನ ಕರಿಯಮಣಿ ಇಲ್ಲಡಿತ್ತಿನ ಬಂಗಾರು ಅಡವುದೀದು ಐವೇಡ್ಲ ಹೆಚ್ಚ ಬುಳೆಗಾರರು ಮಟ್ಟುಗುಳ್ಳ ಬುಳೆಪೆರೋ ಕರಿನ ವರ್ಷ ಸೆಪ್ಟೆಂಬರ್ 20 ದೊರಿನ ಬಾರಿ ಬರ್ಸಗು ಮಟ್ಟುಗುಳ್ಳ ಬುಲೆ ಇಡೀ ನಾಶ ಆದಿತ್ತಂಡು ಅಪಗ ಒಡಿಪು ಜಿಲ್ಲಾಧಿಕಾರಿ ಆದಿತ್ತಿನ ಜಿ ಜಗದೀಶ್ ಭೇಟಿ ಕೊಡ್ದು ಪರಿಹಾರ ಒದಗವನ ಬಗೆಟ್ಟು ನಂಬಾದಿತ್ತೆರೋ ಅಂಡ ರೈತರಿಗೂ ₹1 ಪರಿಹಾರಲ ಕೈ ಸೇರ್ದಜಿ ಮಟ್ಟಗುಳ್ಳ ಬುಳಿಪುನ ಗುರುರಾಜ್ ಭಟ್ ಪಾತಿರ್ದು ಕಷ್ಟ ನಷ್ಟ ಬಗೆಟ್ಟು ಅಭಿಪ್ರಾಯ ಪಟ್ಟೊಂದಿರೋ. ಲಾಸ್ಟ್ ಇಯರ್ ಸೆಪ್ಟೆಂಬರ್ 19-20 ನೆರೆಗೆ 56 ಜನದ್ದು ಗುಳ್ಳ ಬೆಳೆ ಸಂಪೂರ್ಣ ನಾಶ ಆಗಿದೆ. ಇನ್ನು 15 ದಿವಸ ಹೋಗಿದ್ರೆ ಗುಳ್ಳ ಬೆಳೆ ಹೇಗೆ ಬರ್ತಿತ್ತು ಅವರಿಗೆ ನಮ್ಮದು ಸೇರಿ. ಆದರೆ ಡಿ ಸಿಗೆ ಮನವಿ ಮಾಡಿದೆವು, ಡಿ ಸಿ ಬಂದು ಸ್ಥಳ ಪರಿಶೀಲನೆ ಮಾಡಿದರು, ತೋಟಗಿರೆ ಕೆಲವರು ಎಲ್ಲರೂ ಬಂದರು, ಅಧಿಕಾರಿಗಳು ನೋಡಿದರು. ನಾವು ಸ್ಪೆಷಲ್ ಇದಂತೇಳಿ ಅನುದಾನ ಕೊಡಿಸ್ತೇವೆ ಅಂತೇಳಿ ತೋಟಗಾರಿಕೆಗೆ ಮಾಡಿಸಿ ಎಸ್ಟಿಮೇಟ್ ಮಾಡಿ ಗೌರ್ಮೆಂಟಿಗೆ ಕಳಿಸಿದ್ದಾರೆ. 1 ತಿಂಗಳು ಬರ್ತೀನಿ ಹೇಳಿದರೆ ಈಗ 1 ವರ್ಷ ಆಯಿತು. 1 ವರ್ಷ ಆದರೆ ನಮ್ಗೆ ಯಾರಿಗೂ ₹1 ಬರಲಿಲ್ಲ. ಅದು ಎಷ್ಟಿಷ್ಟು ಕೆಲವರು ಅಂದರೆ ಚಿನ್ನ ಸಾಲ ಮಾಡಿ ಅಡವಿಟ್ಟು ಬೆಳೆದವರಿದ್ದಾರೆ. ಯಾರು ಗುಳ್ಳ ಬೆಳೆಗಾರಿಗೆ ಏನು ಶ್ರೀಮಂತರು ಯಾರಿಲ್ಲ. ಅದೇ ಜೀವನ ಅವರಿಗೆ ಗುಳ್ಳ ಬೆಳೆಯಿಂದಲೇ. ಅದು ಬೇಗ ಆದರೆ ಸ್ವಲ್ಪ ನಮಗೆ ಲಾಭ ಜಾಸ್ತಿ ಅಂತೇಳಿ ನಾವು ನಿಮ್ಮ ಟಿ ವಿ ಮುಖಾಂತರ ಒಂದು ಮನವಿ ಮಾಡೋದೇನೆಂದರೆ ಗೌರ್ಮೆಂಟಿನವರು ಸಚಿವರು ಮಿನಿಸ್ಟ್ರಿ ಎಲ್ಲ ಸೇರಿ ನಮ್ಮದು ಪರಿಹಾರದೊಂದು ಬೇಗ ಸಿಗುವ ಹಾಗೆ 1 ವರ್ಷ ಆಯಿತು ಈಗಲೇ ಹೋಗಿ ಬೇಗ ಸಿಗುವ ಹಾಗೆ ಮಾಡಬೇಕು ಅಂತೇಳಿ ನಾವು ಎಲ್ಲ ರೈತರ ಪರವಾಗಿ ಕೇಳ್ಕೊಳ್ತಿದ್ದೇವೆ. ಕರಿನ ವರ್ಷ ಮಟ್ಟುಗುಳ್ಳ ಬುಲೆಗಾರರು ಬಂಗಾರ ಅಡವುದೀದು ಬ್ಯಾಂಕ್ ಸಾಲ ಮಲ್ತದು ಬೆನ್ನಿ ಮಲ್ತದೇರೋ ಗುಳ್ಳದ ದೈ ಮಲ್ಲೆಗೆ ಬುಳೆದು ಎಡ್ಡೆ ಫಲ ಬುಡ್ದಿತ್ತಂಡೋ ಬುಳ್ಳೆ ಕೊಯ್ಯರಾನಗ ಬಾರಿ ಬರ್ಸ ದೊರೆದು ಪೂರಾ ನಷ್ಟ ಆದಿತ್ತಂಡೋ ಜಿಲ್ಲಾಧಿಕಾರಿ ಐವಿಡ್ಲ ಹೆಚ್ಚ ರೈತರನ್ನ ಪಟ್ಟಿ ಮಲ್ತು ಬೋದಿತ್ತೇರೋ ಆಂಡ 1 ವರ್ಷ ಮಗರುಂಡಲ ಪರಿಹಾರ ಬೈದಜಿ ಪರಿಹಾರ ಬೈದುಂಡ ಈ ಸರ್ತಿ ಆಂಡಲ ಪ್ರಯೋಜನ ಆತುಂಡು ರೈತರು ಅಭಿಪ್ರಾಯಗುಳ್ಳಿರೋ ಪರಿಹಾರ ತಿಕ್ಕಂದಿನ ಬಗೆಟ್ಟು ಏವರೊಡುಪುನ ರೈತರು ಹೋರಾಟ ಮಲ್ಪುವ ಅಂದ ಜಾಗ್ರತೆ ಪಂತೆರೋ ಆನಿದ ಜಿಲ್ಲಾಧಿಕಾರಿ ಜಿ ಜಗದೀಶ್ ವರ್ಗಾದು ಪೋತೆರೋ
ಇತ್ತೆದ ಜಿಲ್ಲಾಧಿಕಾರಿ ಆಂಡಲ ಈ ಬಗೆಟ್ ಮಟ್ಟುಗುಳ್ಳ ಬುಲೆಗಾರರ್ನ ಬಗೆಟ್ ಗುಮನ ಕೊರಡಾತಂಡು. ಬಂಟರ್ನ ಸಂಘ ಇತ್ತಿನಕ್ಲಿಡ ದೇತೊಂದು ಇಜ್ಜಾಂದಿನಕ್ಲಿಗೂ ಕೊರ್ದು ಅಕ್ಲಿನ ಸಮಸ್ಯೆಲಿಗೂ ಸಮಾಧಾನ ಕೊರ್ಪುನ ಕೆಲಸ ಮಲ್ಪುಣುಂದು ಜಾಗತಿಕ ಬಂಟರ್ನ ಸಂಘದ ಗುರ್ಕಾರ್ಯರು ಐಕ್ಕಳ ಹರೀಶ್ ಶೆಟ್ಟಿ ಪಂತೆರು. ಕಿಲ್ಪಾಡಿ ಕುಬೆ ಉರುಡು ಪಾಕ ವರ್ಷಲೆಡ್ದು ಹುಷಾರಿಜ್ಜಂದೆ ಕಷ್ಟುಡು ಬದುಕು ಸಾಗವ್ನ ದೊಡ್ಡಣ್ಣ ಬೊಕ್ಕ ಶಕುಂತಲಾ ಶೆಟ್ಟಿ ಇಲ್ಲಡೆ ಪೋದು ಸ್ಥಿತಿಗತಿ ಪಿಂದದು 6 ಇಂಚ ಪಂತೆರು. ಮುಲ್ಕಿ ಕೈತಲ್ದ ಕಿಲ್ಪಾಡಿ ಕುಬೇವೂರು ಜಾರಂದಾಯ ದೈವಸ್ಥಾನದ ಕೈತಲ್ ಪಾಕ ವರ್ಷಲಿಡ್ದು ಹುಷಾರಿಜ್ಜಂದೆ ಬಾರಿ ಬಡಪೊತ್ತುಡು ಬದುಕು ಸಾಗವ್ನ ದೊಡ್ಡಣ್ಣ ಬೊಕ್ಕ ಶಕುಂತಲಾ ಶೆಟ್ಟಿ ಇಲ್ಲಡೆ ಜಾಗತಿಕ ಬಂಟರ್ನ ಸಂಘದ ಗುರಿಕಾರ್ಯರು ಐಕ್ಕಳ ಹರೀಶ್ ಶೆಟ್ಟಿ ಭೇಟಿ ಕೊರ್ದು ಸಂಗತಿ ಪಿಂದೊಂಡೆರು. ಹರೀಶ್ ಶೆಟ್ಟಿ ಪಾತಿರ್ದು ಬಾರಿ ಬಡಪೊತ್ತುಡು ಬದುಕು ಸಾಗವನಕ್ಲಿನ ಕುಟುಂಬಲೆಗ್ ಸಹಾಯ ಕೊರುಡಾಯಿನವು ಅಗತ್ಯ. ಬಂಟರ್ನ ಸಂಘ ಇತ್ತಿನಕ್ಲಿಡ ದೆತ್ತೊಂದು ಇಜ್ಜಾಂದಿನಕ್ಲೆಗು ಕೊರ್ದು ಅಕ್ಲಿನ ಸಮಸ್ಯೆಲಿಗ್ ಸಮಾಧಾನ ಕೊರ್ಪುನ ಕೆಲಸ ಮಲ್ಪುಂಡು. ಈ ಕುಟುಂಬಗೂ ತಿಂಗಳು ಸಂಘ ಸಹಾಯ ಒದಗಾವ ಅನ್ಪಂಡಿರೋ. ಇಂಜಿನಿಯರ್ ಜೀವನ್ ಶೆಟ್ಟಿ ಕರ್ನಾಡ್, ಯೋಗ ಗುರು ಜಯಮುದ್ದು ಶೆಟ್ಟಿ, ಸುಂದರ್ ಶೆಟ್ಟಿ ಕುಬೇವೂರು, ಮುರಳೀಧರ ಭಂಡಾರಿ, ನಾರಾಯಣ ರೈ, ಗಣೇಶ್ ಮುದ್ದು ಶೆಟ್ಟಿ, ರಮೇಶ್ ಶೆಟ್ಟಿ ಒಟ್ಟಿಗಿತ್ತಿರೋ. ನಮ್ಮ ಸಮಾಜದಲ್ಲಿ ಇದ್ದವರು ತುಂಬ ಜನ ಇಲ್ಲದವರು ಅದಕ್ಕಿಂತ ತುಂಬ ಡಬಲ್ ಇಲ್ಲದವರು ಇದ್ದಾರೆ. ನಾವು ಇದ್ದವರು ಸ್ವಲ್ಪ ಇಲ್ಲದವರಿಗೆ ಸಹಕಾರ ಕೊಟ್ಟರೆ ನಮ್ಮ ಒಂದು 10% ಆದರೂ ಈ ಸಮಾಜಕ್ಕೆ ಕೊಟ್ಟರೆ ಸಮಾಜದಲ್ಲಿ ನಮ್ಮ ಸಮಾಜದವರೇ ಅವರಿಗೆ ಅವರ ಕಷ್ಟಕ್ಕೆ ನಾವು ಸ್ಪಂದನೆ ಮಾಡಿದಾಗ ಆಗ್ತದೆ. ಜಾಗತಿಕ ಬಂಟರ ಸಂಘದಿಂದ ಪ್ರತಿ ತಿಂಗಳು ಒಂದು 5,000ದ ವ್ಯವಸ್ಥೆ ಮಾಡ್ತೇವೆ. ಕೊರೋನಾ ಸೀಕ್ ಲಾಕ್ಡೌನ್ ಇಂಚಿತ್ತಿ ಕಷ್ಟದ ನಡುಟ್ಲ ಕೆಲವರು ಕಂಡುನ ಮುಡ್ತುಜೆರು. ಕೆಲವರು ಕಂಡರೆ ಕಲ್ತುದೆರಂದು ಸಿಸಿ ಕ್ಯಾಮರಲು ಸಾಬೀತು ಮಲ್ತೊಂದುಲ್ಲ. ಕಿನ್ನಿಗೋಳಿ ಬಸ್ ಸ್ಟ್ಯಾಂಡ್ ಕೈತಲ್ ಉಂತುದಿನ ಬೈಕ್ ಹಿಡಿದು ಹೆಲ್ಮೆಟ್ ಕಂಡುನ ದೃಶ್ಯ ಸಾಮಾಜಿಕ ಜಾಲತಾಣೋಡು ಸುದ್ದಿ ಆತಂಡು. ಕೊರೋನಾ ಸೀಕ್ ಮಾತ್ರೆಗ್ಲ ಕಷ್ಟ ಕೊಡ್ತುಂಡು. ಜನಕ್ಲಿನ ಕೈಟ್ ಕಾಸಿಜ್ಜಿ ಅಂಡ ಪಂಡದ ಕಂಡರೆ ಸುರು ಮಲ್ತಂಡ ದಾನ್ಯಾವು. ಕೆಲವರು ಪೊಡಿ ಕಲ್ವ ಬೇಲೆಗ್ ಕೈ ಪಾಡ್ದೇರು. ರಡ್ಡ ಚಕ್ರದ ಗಾಡಿಲಿನ ಹೆಲ್ಮೆಟ್ಗ್ ಕಲ್ವೇರು ಕಣ್ಣು ಪಾಡ್ದೇರು. ಕಿನ್ನಿಗೋಳಿ ಬಸ್ ಸ್ಟ್ಯಾಂಡ್ ಕೈತಲ್ ಬೈಕ್ ಹಿಡ್ದು ಹೆಲ್ಮೆಟ್ ಕಂಡುನ ದೃಶ್ಯ ಸಿಸಿ ಕ್ಯಾಮರಾಡು ತೋಜಿದಂಡು. ಬೈಕ್ ಬಿಡುಪುನಾರು ಅಂಗಡಿ ಒಂಜೇತ ಎದುರು ಬೈಕ್ ಉಂಟಾದಿತದು. ಡ್ರೈವರ್ ನಂಚ ಯೂನಿಫಾರ್ಮ್ ಪಾಡ್ದಿನ ವ್ಯಕ್ತಿ ಒರಿ ಹೆಲ್ಮೆಟ್ ಕಂಡು ನಾವು CCTV ಹಿಡಿಯುತ್ತದೆ. ಅವು ಸಾಮಾಜಿಕ ಜಾಲತಾಣಡು ಸುದ್ದಿ ಆತಂಡು. ಇತ್ತೆ ಕುಡೋರ ಇನ್ನಿತ ಮಲ್ಲ ಸುದ್ದಿಲು. ಕುಡ್ಲಾ ನಗರ ಪೊಲೀಸರು ಹಿಡಿದು 1 ವಾರದ ವಿಶೇಷ ಕಾರ್ಯಾಚರಣೆ. ಟಿಂಟೆಡ್ ಕವರ್ ಗ್ಲಾಸ್ ಕಾರ್ಲೆಗ್ ದಂಡ. ಸುರುತ ದಿನ 505 ಗಾಡಿಲಿಡ್ದು 2,75,000 ರೂಪಾಯಿ ದಂಡ ವಸೂಲು. ಕಟೀಲಿಡು ಗೋಪಾಲಕೃಷ್ಣ ಆಸ್ರಣ್ಣ ನೆಂಪುದ ಕಾರ್ಯಕ್ರಮ. ಕಟೀಲು ಮೇಳದ ಪೆರಾರ ಲಕ್ಷ್ಮಣ ಕೋಟ್ಯಾನ್ರಿಗೂ ಆಸ್ರಣ್ಣ ಪ್ರಶಸ್ತಿ, ಸಾಧಕರಿಗೂ ಪ್ರಶಸ್ತಿ, ಮರ್ಯಾದೆ ಪುರಸ್ಕಾರ. ಕಷ್ಟ ನಷ್ಟಡು ಕಟಪಾಡಿದ ಮಟ್ಟುಗುಳ್ಳ ಬುಳೆಗಾರರು. ಕರಿನ ವರ್ಷ 5 ಹೆಚ್ಚ ಕುಟುಂಬಗೂ ಭಾರಿ ನಷ್ಟ. ನನ್ನಲ ಬರಂದಿನ ಜಿಲ್ಲಾಡಳಿತದ ಪರಿಹಾರ ಒಂಜಿ ವರದಿ. ಜನಾರ್ದನ ಪೂಜಾರಿಯರ್ನ ಮಾರ್ಗದರ್ಶನಡು ಕುದ್ರೋಳಿ ದೇವಸ್ಥಾನಡು ಮಾರ್ನಿಮಿ ಉಚ್ಚಯ. ಮಂಗಳೂರು ದಸರೆಗೂ ಅಟ್ಟಣೆ. ಕೊರೋನಾ ಮಾರ್ಗಸೂಚಿ ಪಾಲನೆ ಮಲ್ತೊಂದು. ಅಕ್ಟೋಬರ್ 7 14 ಮುಟ್ಟ ಉಚ್ಚಯ. ಆರ್ ಪದ್ಮರಾಜ್. ಇಡೆಗೆ ಇನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನೆಲೆ ಇತೇ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು.